ಪಡ್ಡೇಗಟ್ಟ ನಾಶಾಪು ನಡೆದು ಅವ್ವೇತ್ತೋ ಮುರ್ಗ ಪಕ್ಕಿಲೆಗ ನಿಲೆದಾಂತೆ ಆವೊಂದುಂಡು ಅರೆಗಾಲುಡು ಪ್ರತ್ಯೊಂಜಿ ಇಲ್ಲಡು ಪಕ್ಕಿಲೆಗಾದ ಪರಿಯರೆ ನೀರು ದೀಲೆ ಎಂದು ಪರಿಸರವಾದಿ ದಿನೇಶ್ ಹೊಳ್ಳ ಕೇನೊಂದೆರ. ಈ ಭೂಮಿಡು ಬದುಕೆರೆ ನಂಗೆ ಏತ ಹಕ್ಕು ಉಂಡ ಆತೆ ಹಕ್ಕು ಮುರ್ಗ ಪಕ್ಕಿಲೆಗ್ಲ ಉಂಡು. ಒಂಜಿ ಮೇಟ್ ಕಾಡು ನಾಶ ಆವೊಂದುಂಡು ಮುರ್ಗಲೆಗ್ ನಿಲೆ ತತ್ತೊಂದುಂಡು. ಕಾಡುಗು ಸೂಪತ್ತದ ಅವ್ವೇತೋ ಮುರ್ಗಲೆಗ್ ಪಕ್ಕಿಲೆಗ್ ಬದುಕೆರೆ ಹಕ್ಕದ ಅಂತಿನಂಚ ಆವೊಂದುಂಡು. ದೈ ಮರಕುಲು ನಾಶಾಂಡ ಪಕ್ಕಿಲಿನ ವಾಸಗು ಜಾಗೆ ಒಪ್ಪುಜಿ ನನ್ನಂಜಿ ಕಡಿಟ್ಟು ನರಮಾಡಿ ಮಲ್ಲ ಮಲ್ಲ ಮರಕ್ಲೇನ ಕಟ್ತ ಪಾಡುವೆ. ಆ ಮರಟ್ಟು ಏತೋ ಪಕ್ಕಿಲು ಕಾರಿ ಕಟ್ಟದು ಬದುಕ ಸಾಗಾವ ಅವೆತ ಸಂಸಾರದ ಪೊಡಿ ಕಿನ್ನಿಲು ಒಪ್ಪುವ ಅಂಚಿನ ಮರ ಕಟ್ತಂಡ ಪಕ್ಕಿದ ಕಿನ್ನಿಲು ಜೀವ ಕಳೆಯುವನ್ವ. ಪಕ್ಕಿಲೆಗ್ ನಿಲೆ ಇಜ್ಜಿಂದೆ ಆಪುಂಡು ಪಕ್ಕಿಲೆಗ್ ನಿಲೆ ಇಜ್ಜಂದೆ ಆಪುಂಡು. ದಿನುಡ್ದು ದಿನ ಭೂಮಿದ ಬೆಚ್ಚ ಏರೊಂದುಂಡು ದೊಂಬು ಕಠಿಣ ಆವೊಂದುಂಡು. ಇಂಚಿನ ಪೊರ್ತುಡು ಪ್ರತಿಯೊಂಜಿ ಇಲ್ಲಡ್ಲ ಜಾಲಡ್ ಟ್ಯಾರಿಸ್ಲೆಡ್ ಒಂಜಿ ಬಾಜನೊಡು ಪಕ್ಕಿಲೆಗಾದ ನೀರುದಿಲ್ಲೆ ಮುರ್ಗ ಪಕ್ಕಿಲೆನ ಒರಿಪುಲೆ ಪರಿಸರ ಕಾಪುಲೆಂದು ಪನ್ಪೆರು ಪರಿಸರವಾದಿ ಚಿತ್ರಕಲಾವಿದರು ದಿನೇಶ್ ಹೊಳ್ಳೆರ. ಕಾಡಿನ ತಪ್ಪಲು ಪ್ರದೇಶಗಳೆಲ್ಲ ಇದ್ದ ನೀರು ಒಣಗಿ ಹೋಗಿ ಅಲ್ಲಿ ಬರಗಾಲದ ಪ್ರದೇಶಗಳು ಬಂದು ಕಾಡಿನ ಪ್ರಾಣಿ ಪಕ್ಷಿಗಳು ಅಲೆದಾಡುವಂಥ ಪರಿಸ್ಥಿತಿ ಬಂದಿದೆ. ಈಗ ನಾವು ನಗರ ಪ್ರದೇಶದಲ್ಲಿ ಕೂಡ ಇತ್ತೀಚೆಗೆ ಕೆಲವು ಗುಬ್ಬಿಗಳ ಸಂತಾನಗಳು ಕಾಣ್ತಾ ಇಲ್ಲ. ಯಾಕಂದರೆ ಆದಷ್ಟು ಎಲ್ಲರೂ ಮನೆಗಳಲ್ಲಿ ಅವರ ಫ್ಲ್ಯಾಟ್ಗಳ ಮೇಲ್ಗಡೆ ಇರ್ಬೋದು ಅಥವಾ ಎಲ್ಲ ಕಡೆಗಳಲ್ಲಿ ಪ್ರಾಣಿ ಪಕ್ಷಿಗಳಿಗೆ ನೀರು ಉಣಿಸುವ ವ್ಯವಸ್ಥೆಯನ್ನು ಮಾಡಿದರೆ ನಮ್ಮ ಜೊತೆ ಈ ಜೀವ ವೈವಿಧ್ಯತೆ ಕೂಡ ಉಳಿಬೋದು. ಇಲ್ಲದ್ರೆ ನಮ್ಮ ಬರಗಾಲ ಅವುಗಳಿಗೆ ಬರಗಾಲ ಬಂದರೆ ಬಹಳ ದೊಡ್ಡ ಇಲ್ಲಿ ಪ್ರಾಕೃತಿಕ ದುರಂತಕ್ಕೆ ನಾವೇ ಹೊಣೆಗಾರರ.